ಬಂಧುಲಿಗೆ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನಲ್ಗೆ ನಿಕ್ಲಿಗೆ ಮಾತರೆಗಳ ಸ್ವಾಗತ. ಸ್ಯಾಟರ್ಡೆ ಸಂಡೇ ಬನ್ನಾಗ ಪಂಡ ವೀಕೆಂಡ್ ಬನ್ನಾಗ ಮಾತರೆಗಳ ಐತಾರದಾನೆ ಒಂಜಿ ಗಡ್ದಡು ಒಣಸ್ ಮನ್ಪುಗಂದು ಯೋಚನೆ ಬರ್ಪುಂಡು. ಸೊ ಹೆಚ್ಚಾದ ನಾನ್ ವೆಜಿಟೇರಿಯನ್ಸ್ ಗೀ ರೈಸ ಅತ್ತಂಡ ಬಿರಿಯಾನಿಯ ದೇನ್ ಮಾತ ಮನ್ಪರೆ ಪ್ರಿಫರ್ ಮಾಡ್ತಾರೆ ಇದನ್ನ ಕೋರಿದ ಕಜ್ಜಿಪ. ಸೊ ಮಾತ ಮಲ್ಲ ಮಲ್ಲ ಲಾಂಗ್ ಪ್ರೊಸೀಜರ್ ಐಟಮ್ಸ್ ಉಂಡು ಅವೇನ ನಮ್ಮ ಹೆಚ್ಚಾದ ವೀಕೆಂಡ್ಸ್ಗೆ ದೀಪ. ಸೊ ಯಾನಿ ನಿಕ್ಲೆಗ ಬಿರಿಯಾನಿ ಮನ್ಪುನ ತಂದು ಕೊಡ್ತೆ. ಸೊ ಬಿರಿಯಾನಿ ಮಸ್ತ್ ವೆರೈಟಿ ಮನ್ಪೊಲಿ ನಿಕ್ಲೆಗ್ ಗೊತ್ತುಂಡು. ದಮ್ ಬಿರಿಯಾನಿ ಮನ್ಪೆರು, ಇಜ್ಜಿನ ಕುಕ್ಕರ್ಡ್ ಬಿರಿಯಾನಿ ಮನ್ಪೆರು. ಯಾನಿ ಇನಿ ನಿಕ್ಲೆಗ್ ಫ್ರೈಡ್ ಚಿಕನ್ ದಮ್ ಬಿರಿಯಾನಿ ಮನ್ಪೆ. ಸೊ ಚಿಕನ್ನ ಫ್ರೈ ಮಂತದ್ದು ಬೊಕ್ಕ ಬಿರಿಯಾನಿನ ದಮ್ ಹಿಡ್ದಿದ್ದು ಮನ್ಪುನಂಚಿನ ಸ್ಪೆಷಲ್ ಐಟಮ್. ಒಂದು ನಿಕುಲ್ ಮಾತ ಈ ರೆಸಿಪಿನ ಇಲ್ಲದೆ ಟ್ರೈ ಮನ್ಪೊಡೆ ದಯಪಂಡ ಈ ಚಿಕನ್ ಬಿರಿಯಾನಿ ಆತ ಟೇಸ್ಟಿ ಆಯ್ನ ಚಿಕನ್ ಬಿರಿಯಾನಿ ಫ್ರೈಡ್ ಚಿಕನ್ ಬಿರಿಯಾನಿ ಎಂಚ ಮನ್ಪುನಂದ ಬೊಗಂಡ ತೂಕತೆ. ಚಿಕನ್ ಬಿರಿಯಾನಿ ಮಸ್ತ್ ಟೇಸ್ಟಿ ಆದ ಬರೋಡಾಂಡ ಐಕ್ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ಒಂಜಿ ಐಟಮ್ ಪಂಡ ಇಜಿಂದ ಪ್ರಿಪರೇಷನ್ ಪಂಡ ನಮ್ಮ ಫ್ರೈಡ್ ಆನಿಯನ್ ಪೇಸ್ಟ್ ಮನ್ಪುನು. ಸೊ ಫ್ರೈಡ್ ಆನಿಯನ್ಲ ಬೋಡು ನಮಕ್ ಅಂಚನೆ ಫ್ರೈಡ್ ಆನಿಯನ್ ಪೇಸ್ಟ್ ಎಲ್ಲ ಬೋಡು. ಸೊ ಯಾನ್ ಮುಲ್ಪ ಐನ್ ಮಲ್ಲ ನೀರುಳ್ಳಿನ ಇಂಚ ಮೂಡ್ದಿ ಒಂದೆ. ಸೊ ಇತ್ತಂದೇನು ಡೀಪ್ ಫ್ರೈ ಮಂತೊಂದು ಎಣ್ಣೆಡೆ ಡೀಪ್ ಫ್ರೈ ಮಂತೊಂದು ಆಯ್ ಬೊಕ್ಕವೇನು ಪೇಸ್ಟ್ ಮನ್ಪೆರಂಡು. ಸೊ ಮಾತ ನೀರುಳ್ಳಿನ ಪೇಸ್ಟ್ ಮನ್ಪುಜಿ ಒಂಜಿ ಹಾಫ್ ದಾತು ನೀರುಳ್ಳಿನ ದೆತೊಂದು ಅವೆನ್ ಪೇಸ್ಟ್ ಮಂತ್ ದೀಪೆ. ಸಪೋಸ್ ಒಂದು ಒರಿಂದ ಬೊಕ್ ನಂದೇನು ಫ್ರಿಡ್ಜ್ ಸ್ಟೋರ್ ಮಂತದಿಂದ ನಿಕ್ಲೆ ಬೇತೆ ರೆಸಿಪಿಗ್ಲ ಪಾಡೊಂಡ. ಸಪೋಸ್ ಗೀ ರೋಸ್ಟ್ ಮನ್ಪುನಾಗ ಅತ್ತಂದ ವೆಜ್ ಬಿರಿಯಾನಿ ಮನ್ಪುನಾಗ ಮಂತ ಅಂದೇನು ಪಾಡೊಂಡ ಅವು ಮಸ್ತ್ ಟೇಸ್ಟ್ ಕೊಡ್ಕೊಂಡು. ಸೊ ಇತ್ತ ಯಾನ್ ಮುಲ್ಪ ಐನ್ ಮಲ್ಲ ನೀರುಳ್ಳಿನ ಸ್ಲೈಸ್ ಮಂತದ್ದೆ ತೊಂದೆ ಅವೇನು ಎಣ್ಣೆ ಪಾಡೊಂದು ಎಣ್ಣೆಲ್ಲ ಹಾಪುಂಡು. ಬಟ್ ಪ್ರಿಫರೇಬ್ಲಿ ವೆಜಿಟೇಬಲ್ ಆಯಿಲ್ ಇಜಿನ ಸನ್ಫ್ಲವರ್ ಆಯಿಲ್ ತೊಂದೆ ತಾರೆದೆಣ್ಣೆ ಅಂಡ ಒಂಚೂರು ತಾರೆದೆಣ್ಣೆದ ಸ್ಮೆಲ್ ಬರ್ಪುಂಡು. ಸೊ ಆತ ಎಡ್ಡೆ ಆಪಿಜಿನಿಕ್. ಸೊ ಐಕ್ ಸನ್ಫ್ಲವರ್ ಆಯಿಲ್ ಇಜಿನ ವೆಜಿಟೇಬಲ್ ಆಯಿಲ್ ದೆತೊನೊಲಿ ನಿಕುಲು. ಸೊ ಇತ್ತೇನೇನು ಸ್ಲೈಸ್ ಮಂತಿನ ಆನಿಯನ್ ಡೀಪ್ ಫ್ರೈ ಮಂತನೋಡು. ಅಂಚನೆ ಡೀಪ್ ಫ್ರೈ ಮನ್ಪುನಾಗ ಮಸ್ತ್ ಕರಂಚ ಉಚ್ಚಿ ಲೈಟ್ ಬ್ರೌನ್ ತಿರ್ಗೊಂದು ಬಂದಾಗ ದೆತ್ತಂಡ ಯಾವುದು ಎಣ್ಣೆ ಇದು ಆಯ್ ಬೊಕ್ಕ ಅವೆನ್ ಬೊಕ್ಕ ಪೇಸ್ಟ್ ಮಂತೊನಗ. ಸೊ ಈ ಆನಿಯನ್ ಕಾಯ್ತಿನ ಎಣ್ಣೆಲ ನಮಕ್ ಬಿರಿಯಾನಿಗೆ ಬೊಕ್ಕ ಯೂಸ್ ಆಪುಂಡು ಅವನೇ ಯೂಸ್ ಮಂತೊಂದು ಬೊಕ್ಕ ಬಿರಿಯಾನಿ ಮನ್ಪೊಲಿ. ಸೊ ಅಂಚ ವೇಸ್ಟ್ ತಲ ಆಪುಜಿ ಈ ಎಣ್ಣೆ. ಸೊ ಇತ್ತನಿಕ್ ಆನಿಯನ್ ಪಾಡೊಂದು ತೆಲುಪು ಸ್ಲೈಸಸ್ ಮನ್ಪ್ಲೆ ಬೇಗ ಫ್ರೈ ಆಪುಂಡು. ಸೊ ಒರಾನೆ ಮಾತೆಲ್ಲ ಪಾಡೊಚ್ಚಿ ಬ್ಯಾಚ್ಡ್ ಅವೆನ್ ಫ್ರೈ ಮನ್ಪ್ಲೆ ಒಂಜಿ 2-3 ಬ್ಯಾಚ್ಡ್ ಫ್ರೈ ಮಂತೊಂದು ದೆತ್ತದಿಲ್ಲೆ. ಸೊ ಯಾನ್ ಇಂಚನೆ ಬ್ಯಾಚಸ್ ಫ್ರೈ ಮಂತದ್ದು ಅವೆನ ದೆತ್ತದಿಯೋನ್ವೆ ಅಂಚನೆ ಐತ ಹಾಫ್ ಪಾರ್ಟ್ನ ಅರ್ಧವಾಶಿ ಫ್ರೈಡ್ ಆನಿಯನ್ ಪೇಸ್ಟ್ ಮಂತ್ ದಿಯೋನ್ವೆ. ಪೇಸ್ಟ್ ಮನ್ಪುನಾಗ ಒಂಜಿ ಚೂರು ಪುಲ್ಪು ನೀರು ಪಾಡೋನ್ಲೆ ಚೌಲ್ ನೀರು ಬೊಡ್ಚಿ ಒಂಜಿ ಚೂರು ವಾರ್ಮ್ ನೀರು ಪಾಡೋನಲ್ಲಿ ಆಯ್ ಬೊಕ್ಕ ಅವೆನ್ ನಿಕುಲು ಒಂಜಿ ಕಂಟೈನರ್ಡ್ ಪಾರ್ಟ್ ಫ್ರಿಡ್ಜ್ ದಿನ ನಿಕ್ಲೆಗ್ ಏಪಲ ಯೂಸ್ ಮಂತಾರೆ ಆಪುಂಡು. ಸಪೋಸ್ ಇಮಿಡಿಯೇಟ್ ಯೂಸ್ ಆಯ್ಜಿಂಡ. ಸೊ ಇತ್ತೆ ನಮ್ಮ ನೆಕ್ಸ್ಟ್ ಪ್ರಿಪರೇಷನ್ಗೆ ಪೋಯಿ. ಸೊ ಈ ರೆಸಿಪಿ ಮನ್ಪುನಾಗ ನಿಕುಲು ಪ್ರೀವಿಯಸ್ ಡೇನೆ ಇಂದೇನು ಮಾತ ಪ್ರಿಪರೇಷನ್ ಮಂತ್ ದಿಯರಂಡ ನಿಕ್ಲೆಗ್ ಬಿರಿಯಾನಿ ಮಂತಾರೆ ಮಸ್ತ್ ಈಸಿ ಆಪುಂಡು. ದಾಯ್ಪಂಡ ದಮ್ ಬಿರಿಯಾನಿ ಏಪಲ ಮಸ್ತ್ ಟೈಮ್ ಕನ್ಸ್ಯೂಮಿಂಗ್. ಯಾನ ಪ್ರೀವಿಯಸ್ ಡೇ ರೆಡಿ ಮಂತದ್ ಚಿಕನ್ ಪ್ರೀವಿಯಸ್ ಡೇನೆ ಮ್ಯಾರಿನೇಟ್ ಮಂತದ್ ದೀಪೆ. ಸೊ ಇತ್ತ ನೆಕ್ಸ್ಟ್ ಪ್ರಿಪರೇಷನ್ ಎಂಚಿನ ಪಂಡ ನಮ್ಮ ಪುದೀನಲ ಕೊತ್ತಂಬರಿ ಸೊಪ್ಪುದಲ್ಲ ಪೇಸ್ಟ್ ಮಂತೊನ್ಗ. ಸೊ ನಿಕುಲು ಪುದೀನ ಒಂಜಿ ಈತ್ ತುಲೆ ಕೈಟೆ ಅಂತೋಷ್ಪ ಒಂದಿಲ್ಲ ಒರ ಒಂಜಿ ಸಲ ಮುಷ್ಟಿ ಈತ್ ಇಜಿನ ನಿಕುಲು ಒಂಜಿ ಮಲ್ಲ ಕಟ್ಟದ ಅರ್ಧ ವರ್ಷದೆತ್ತೊನಲ್ಲಿ. ಸೊ ಒಂದುಲ್ಲ ಕೊತ್ತಂಬರಿಲ್ಲ ಒಂಜಿ ಪುಂಡಿ ಫುಲ್ ಈತ್ ದೆತ್ತೊಂದು ದೆನ್ ರಡ್ಡೆಲ್ಲ ಪೇಸ್ಟ್ ಮಂತದಿಲ್ಲ ನೆತ್ತ ಒಟ್ಟಿಗೆ ಬೋಡಾಣ ಕಾಯಿ ಮುಂಚಿ ಪಾಡೋನಲ್ಲಿ ಯಾನ್ ಮುಲ್ಪ ಕಾಯಿ ಮುಂಚಿ ಪಾಡೋನು. ಸೊ ಇತ್ತೆ ನಮ್ಮ ಚಿಕನ್ ಮ್ಯಾರಿನೇಟ್ ಮಂತೊನ್ಗ ಯಾನ್ 2 kg ದಾತ್ ಬಿರಿಯಾನಿ ಪೀಸಸ್ ದೆತ್ತೊಂದೆ. ನೆಕ್ 2 ಟೀಸ್ಪೂನ್ ದಾತ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡೊಂದುಲ್ಲೆ. ಚಿಕನ್ ಪೀಸಸ್ ಅನ್ನ ಒಂಜಿ ಎಲೆಲೆ ಮಸ್ತ್ ಮಲಮಲ್ಲ ಎತ್ತಂಡ ಚಿಕನ್ ಪೀಸಸ್ ಐಕ್ ಒಂಚೂರು ಕಟ್ ಕೊರ್ಲೆ ಪಂಡಪಗ ಮಸಾಲ ಮಾತ ಉಲೈ ಒಯ್ತುನುಂಡು. ಆಯ್ ಬೊಕ್ಕ ಆನಿಯನ್ ಪೇಸ್ಟ್ ಫ್ರೈಡ್ ಆನಿಯನ್ ನಮ್ಮ ಪೇಸ್ಟ್ ಮಂತ್ ದೀತತೆ ಅವು. ಸೊ ತುಲೆ ಎಂಕ್ ಅರ್ಧವಾಶಿ ನೀರುಳ್ಳಿ ಈತ್ ಪೇಸ್ಟ್ ತಿಕ್ಕದಂಡು. ಸೊ ನೆಟ್ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ಆನಿಯನ್ ಪೇಸ್ಟ್ ಅನ್ನ ದೆತ್ತೊನ್ವೆ. ಆಯ್ ಬೊಕ್ಕ ತುಲೆ ಕರ್ಡ್ಸ್ ದಪ್ಪ ಕರ್ಡ್ಸ್ ಇತ್ತನೆ ಇಡ್ಡೆ ಕೊಜಪೆತ್ತನೆ ಇಡ್ಡೆ. ಒಂದೊಂಜಿ ಅರ್ಧ ಕಪ್ ದಾತ ಯಾನ್ 2 kg ಕೋರೆಗ ಒಂಜಿ ಅಂದಾಜಿ ಕಾಲೆರ್ದ ಅರ್ಧ ಕಪ್ ದಾತ ಬೋರ್ಡ್ ಆಪುಂಡು.
ನೆಕ್ ಉಪ್ಪು ಪಾಡೊಂದುಲ್ಲೆ ರುಚಿಗೆ ಬೋಡಾಯನಾತ್ ಉಪ್ಪು ಆಯ್ ಬೊಕ್ಕ ಒಂಜಿ ಲಿಂಬೆ ಪುಳಿತ ರಸ ಒಂಜಿ ಲಿಂಬೆ ಪುಳಿತ ರಸ ಬೋಡು ಒಂಜಿ ಇಡೀ ಲಿಂಬೆ ಪುಳಿ ಬೋಡು ನೆಕ್ಕ ಒಂಜಿ ಇಡೀ ಲಿಂಬೆ ಪುಳಿತ ರಸ ಇದೆಲ್ಲ ಪಾಡೊಂದೆ ಆಯ್ ಬೊಕ್ಕ ತುಲೆ ನೆತ್ತೊಟ್ಟಿಗೆ ಒಂಚೂರು ಮಂಜಲ್ದ ಪೊಡಿ ಎಲ್ಲ ಪಾಡೊಂದಿಲ್ಲ ಒಂಜಿ ಹಾಫ್ ಟೀ ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ ಆಯ್ ಬೊಕ್ಕ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ಕಾಶ್ಮೀರಿ ರೆಡ್ ಚಿಲ್ಲಿ ಪೌಡರ್ ಒಂದು ಕಲರ್ಗೆ ಕಾರಗತ್ತ ಸೊ 2 ಟೇಬಲ್ ಸ್ಪೂನ್ ದಾತ್ ಕಾಶ್ಮೀರಿ ರೆಡ್ ಚಿಲ್ಲಿ ಪೌಡರ್ ನೆನಪದಿಲ್ಲ ಖಾರ ಜಾಸ್ತಿ ಪಾಡೋನು వచ్చి ಸೊ ನಿಕ್ಲೆ ಬೋರ್ಡನ್ನ ಕಾಯಿ ಮುಂಚೆ ಯೂಸ್ ಮಂತನೊಲ್ಲಿ ಸೊ ಬಿರಿಯಾನಿ ಮಸ್ತ್ ಖಾರ ಅಂಡ್ ಎಡ್ಡೆ ಆಪುಜಿ ಒಂಚೂರು ಸ್ವೀಟ್ ಇಶ್ ಇತ್ತಂಡ ಬಿರಿಯಾನಿ ತಿಂದ್ರೆ ಎಡ್ಡೆ ಆಪುಂಡು ಸೊ ಇತ್ತೆಂದೇನು ಮಾತ ನೆಕ್ ಮಿಕ್ಸ್ ಮಂತನೋಡು ಸರಿಯಾದ ಮಾತ ಚಿಕನ್ ಪೀಸಸ್ ಈ ಮಸಾಲನ್ ಮಾತ ರಬ್ ಮಂತ್ಲೆ ಅವು ಕರೆಕ್ಟ್ ಆದ ಚಿಕನ್ ಪೀಸ್ ಒಲ್ಲ ಪೋವಡ್ ಸೊ ಪನ್ನಲೆಕ್ಕ ಈ ಮ್ಯಾರಿನೇಷನ್ ಯಾನ್ ಫ್ರಿಡ್ಜ್ಡ್ ಓವರ್ ನೈಟ್ ದಿಯೋಂದಿಲ್ಲ ದಯಪಂಡ ಎಂಕ್ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಬೋಡಿತ್ತಂಡ ಒಂದು ಪ್ರಿಪರೇಷನ್ಗ ಬಿರಿಯಾನಿ ಪ್ರಿಪರೇಷನ್ಗ ಆಯ್ಕೆ ಯಾನ್ ದೆನ್ ಒಂಜಿ ದಿನ ರಾತ್ರೆ ಪಂಡ ಅರೌಂಡ್ 8 hours ಎನ್ಮ ಗಂಟೆ ಆದುಪ್ಪು ಸೊ ಎನ್ಮ ಗಂಟೆ ಫ್ರೀಜರ್ ಡತ್ ಫ್ರಿಡ್ಜ್ಡ್ ದೆನ್ ಮ್ಯಾರಿನೇಟ್ ಆಯರೆ ದೀಪ ಸೊ ನಿಕಲ್ ಇಂಚ ಮಿನಿಮಮ್ ಎನ್ಮ ಗಂಟೆ ಫ್ರಿಡ್ಜ್ಡ್ ಮ್ಯಾರಿನೇಷನ್ ಆಯರೆ ದೀಯರಂಡ್ ಚಿಕನ್ ಎಡ್ಡೆ ಮಸಾಲ ಉಯ್ತೊಂಡು ಅಂಚನೆ ಬಿರಿಯಾನಿ ಮಸ್ತ್ ಟೇಸ್ಟಿ ಆದುಪ್ಪು ಸೊ ನಿಕಲ್ ಅಪಗಪ್ಪಗ ಮ್ಯಾರಿನೇಟ್ ಮಂತ್ ಅಪಗಪ್ಪಗನೆ ಬಿರಿಯಾನಿಗೆ ಯೂಸ್ ಮಂತಾರಂಡ ಆತ್ ರುಚಿ ಆಪುಜಿ ಚಿಕನ್ಲ ಆತ್ ಮಸಾಲ ಒಯ್ಪುಜಿ ಬೊಕ್ಕ ಚಪ್ಪ ಚಪ್ಪ ಆಪುಂಡು ಸೊ ನೆತ್ತೊಟ್ಟಿಗೆ ಯಾನ್ ಎತ್ತಲೆ ಫ್ರೈಡ್ ಆನಿಯನ್ ಫ್ರೈ ಮಂತಿನ ನೀರುಳ್ಳಿ ಸೊ ದೇತ ಒಂಚೂರು ನೆತ್ತೊಟ್ಟಿಗೆ ಪಾಡೋನೆ ಬೊಕ್ಕ ಒರಿನೇನು ಯಾನ್ ದಮ್ ದೀನಾಗ ಬಿರಿಯಾನಿನ ದಮ್ ದೀನಾಗ ಐಕ್ ಲೇಯರಿಂಗ್ ಮಂತುನಾಗ ಯೂಸ್ ಮನ್ಪೆ ಸೊ ಇತ್ತೆ ನೆಟ್ ಫ್ರೈಡ್ ಆನಿಯನ್ ಒಂಚೂರು ಈ ಮ್ಯಾರಿನೇಷನ್ಗೆಲ್ಲ ಪಾಡುವೆ ತುಲೆ ಎನ್ನ ಹೆಲ್ಪಿಂಗ್ ಹ್ಯಾಂಡ್ ಎನ್ನ ಮಗಲು ಸೊ ಅಲ್ಲ ಇಂಕ ಹೆಲ್ಪ್ ಮಂತೊಂದುಲ್ಲ ಮುಲ್ಪ ಚಿಕನ್ ಬಿರಿಯಾನಿ ಮ್ಯಾಮ್ ಸೊ ಜೋಕ್ಲೆಗ್ ಮಾತ್ರ ಬಿರಿಯಾನಿ ಮಂತುನ್ ಪಂಡ ಮಸ್ತ್ ಒಂಜಿ ಎಕ್ಸೈಟ್ಮೆಂಟ್ ಇಲ್ಲಡ್ ಬಿರಿಯಾನಿ ಯಾವೊಂದುಂಡು ಒಂದು ಬಂದಾಗ ಸೊ ಅಂಚನೆ ಸೊ ಅಲ್ಲ ಇಂಕ ಹೆಲ್ಪ್ ಮಂತೊಂದುಲ್ಲ ಸೊ ಎನ್ನ ಮ್ಯಾರಿನೇಷನ್ ರೆಡಿ ಆಗ್ತದೆ ಎತ್ತೆಂದೇನೆ ಯಾನ್ ಫ್ರಿಡ್ಜ್ಡ್ ಓವರ್ ನೈಟ್ ದೀಪ ಪಲ್ಲಕ ನೆತ್ತೊಟ್ಟಿಗೆ ಒಂಜಿ ಟೀ ಸ್ಪೂನ್ ದಾತ್ ಕಸೂರಿ ಮೇತಿಲ ಪಾಡ್ರೆಂಡು ಸೊ ಅವು ಪಂಡ್ರ ಮರತ್ ಪೋಂಡು ಇಂಕ ಸೊ ಒಂಜಿ ಟೀ ಸ್ಪೂನ್ ದಾತ್ ಕಸೂರಿ ಮೇತಿ ಸೊ ಅವೆಲ್ಲ ಪಾಡೊಂದು ಎಡ್ಡೆ ಮಿಕ್ಸ್ ಮಂತದ ಮ್ಯಾರಿನೇಟ್ ಮಂತಾರೆ ದೀಲಿ ಸೊ ಒಂದು ಬಿರಿಯಾನಿಗಿತ್ತೆ ಫಸ್ಟ್ ನಮ್ಮ ನುಪ್ಪು ರೆಡಿ ಮನ್ಪಗ ಪಂಡ ರೈಸ್ ರೆಡಿ ಮಂತೊಂದುಲ್ಲೆ ಸೊ ಯಾನ್ ಬಾಸ್ಮತಿ ರೈಸ್ ಎತ್ತೊಂದುಲ್ಲೆ ಮಿಕ್ಸ್ ಪಾಡೋನೋಚಿ ಕೆಲವೀರು ಸೋನಾ ಮಸೂರಿಲ ಯೂಸ್ ಮನ್ಪೇರು ಸೊ ಯಾನ್ ಪಂಡ ಬಾಸ್ಮತಿ ರೈಸ್ನೇ ದೆತೊನ್ವೆ ಸೊ ಯಾನ್ ಅರೌಂಡ್ 5 ಕಪ್ ದಾತ್ ಬಾಸ್ಮತಿ ರೈಸ್ ಎತ್ತೊಂದೆ 2 kg ಕೋರಿ ಅವಲ ಮಲ್ಲ ಮಲ್ಲ ಬಿರಿಯಾನಿದ ಪೀಸಸ್ ಸೊ ಐಕ್ 5 ಲೋಟೆ ದಾತ್ ರೈಸ್ 5 ಲೋಟೆ ಪಂಡ ಅಪ್ರಾಕ್ಸಿಮೇಟ್ಲಿ 1 kg ಮುಟ ಆದುಪ್ಪು ರೈಸ್ ಸೊ ಎಕ್ಸಾಕ್ಟ್ ಮೆಜರ್ಮೆಂಟ್ ಪಂಡ್ರ ಬರ್ಪುಜಿ ಸೊ ನೆಕ್ಲೆಗ್ ಬೋಡಿ ತಿನ್ನದು ಸೊ ಕೆಲವೇರು ಬಿರಿಯಾನಿದ ಪೀಸ್ ಜಾಸ್ತಿ ಇಷ್ಟ ಅಂತಾರೆ ಕೆಲವರಿಗೆ ರೈಸ್ ಜಾಸ್ತಿ ಅಂಡ ಆಪುಂಡು ಸೊ ತೂಲೆ ಯಾನ್ ಅಪ್ರಾಕ್ಸಿಮೇಟ್ಲಿ 1 kg ಪಂಡ 5 ಕಪ್ಸ್ ಅಂದದೆ ತೊಂದೆ ಅವು 2 kg ಚಿಕನ್ಗೆ ಸೊ ಇತ್ತೆ ಇಂದೇನು ಅರಿನ ಎಡ್ಡೆಡ್ ನೀರಿಡು ದೆಕ್ಕೊನೋಡು ಸೊ ಎಡ್ಡೆ ದೆಕ್ಕೊಂದು ಅವೇನ್ ಒಂಜಿ ಅರ್ಧ ಗಂಟೆ ನೀರು ಪಾರ್ದು ಬೊದಲ್ರ ದೀದಿತ್ತೆ ಇತ್ತೆಂದೇನು ಸ್ಟ್ರೈನ್ ಮಂತ ದೆತ್ತೊನೊಂದುಲ್ಲೆ ಸೊ ಅರ್ಧ ಗಂಟೆ ಆಯ್ ಬುಕ್ ಅಂದು ಬೊದಲ್ನ ಅರಿನ ಸ್ಟ್ರೈನ್ ಮಂತದ್ ದೆತ್ತೊನೊಂದುಲ್ಲೆ ಇತ್ತೆ ನುಪ್ಪುನ ನಮ್ಮ ಬೇಪಾಗ ಸೊ ಐಕ್ ಯಾನ್ ಒಂಜಿ ಮಲ್ಲ ಪಾತ್ರೆಡ್ ಮಸ್ತ್ ನೀರ್ದ ತೊಂದೆ ಸೊ ನಿಕ್ ನೀರಿಗೆ ಮೆಜರ್ಮೆಂಟ್ ಇಜ್ಜಿ ಪಾತ್ರೆದ 3/4 ವಾಶಿ ನೀರ್ದ ತೊಂದೆ ಪಂಡ ನಮ್ಮ ಇಂಚೆಲ್ಲ ತೆಲಿನ ಬೊಕ್ಕ ಅರಿಪುನ ಆಯ್ತಾ ಸೊ ಐಕ್ ಮಸ್ತ್ ನೀರ್ದ ತೊಂದೆ ಐಕ್ ಒಂಚೂರು ಉಪ್ಪುಲ ಪಾಡೊಂದುಲ್ಲ ನೀರಿಗೆ ಆಯ್ ಬುಕ್ಕ ನೆಕ್ಕಿತ್ತೆ ಇಡೀ ಗರಂ ಮಸಾಲಲೇನು ಪಾಡೋನೋಡು ಇಡೀ ಗರಂ ಮಸಾಲ ಪಂಡ ಒಂಜಿ 3-4 ತುಂಡು ಚೆಕ್ಕೆ ಬೊಕ್ಕ ಒಂಜಿ 2-3 ಮಲ್ಲ ಬೇ ಲೀಫ್ ಪಂಡ ಪಲಾವ್ ಎಲೆ ಎಂದು ಪನ್ಪರತೆ ಬೇ ಲೀಫ್ ಆಯ್ ಬೊಕ್ಕ ಒಂಜಿ 5 ಲವಂಗ ಆಯ್ ಬೊಕ್ಕ ಒಂಜಿ 5 ಏಲಕ್ಕಿ ಬೊಕ್ಕ ಒಂಜಿ ಟೀ ಸ್ಪೂನ್ ದಾತ್ ಬಡೆ ಸೊಪ್ಪು ಬೊಕ್ಕ ಒಂಜಿ 3 ನಕ್ಷತ್ರ ಎಲೆ ಬೊಕ್ಕ ಒಂಚೂರು ಒಂಜಿ ಎಲ್ಯ ಪೀಸ್ ಜಾಕಾಯಿ ಓಕೆ ಸೊ ಈತೆನ ಮಾತ ಈ ನೀರಿಗೆ ಪಾಡೊಂದು ಅವೆನ್ ಬಾಯ್ಲ್ ಆಯರೆ ದಿಕ್ಕ ನೀರು ಎಡ್ಡೆ ಬಾಯ್ಲ್ ಆತಂದ ಸೊ ಇತ್ತೆ ನಮ್ಮ ನೆಕ್ ರೈಸ್ ಪಾಡೋನಗ
ರೈಸ್ ದೆಕ್ಕದ್ದು ಒದುಲ್ರದೀದ್ ಬೊಕ್ಕ ಪಿರ ಸ್ಟ್ರೈನ್ ಮಂತೊಂದಿನ ಬಾಸ್ಮತಿ ರೈಸ್ ದೇನ್ ಯಾನಿತ್ತ ನೆಕ್ ಪಾಡೊಂದುಲ್ಲೆ ಪಾಡದ್ ರೈಸ್ ಮುಕ್ಕಾಲ್ ವಾಶಿ ಕುಕ್ ಆಪುನಾತ್ ಮುಟ ಅವೆನ್ ಬೇಯ್ಪವುಡು ಫುಲ್ ಕಂಪ್ಲೀಟ್ ಬೇಯ್ಪ ಒಚ್ಚಿ ಪಂಡ ಪಿರ ನಮ ದಮ್ಮರ್ದೇನಾಗ ಅವು ಬೊಕ್ಕ ರೈಸ್ ಪಿಚಿಕ್ ಆಪುಂಡು ಸೊ ಐಕ್ ಅದಾ ಬೇಯೋಡು ನಮ್ಮ ಚಿಕನ್ ಫ್ರೈ ಮಂತೊಂಗ ಸೊ ಇತ್ತೆ ಮ್ಯಾರಿನೇಟ್ ಆತಿನ ಚಿಕನ್ ಯಾನ್ ಫ್ರೈ ಮಂತೊಂದು ಬೊಕ್ಕ ಗ್ರೇವಿಡ್ ಯೂಸ್ ಮನ್ಪೆ ಐಕೆ ಈ ಬಿರಿಯಾನಿಗ್ ಫ್ರೈಡ್ ಚಿಕನ್ ದಮ್ ಬಿರಿಯಾನಿ ಇಂದ ಪುದರ್ ಸೊ ನಿಖಲ್ನ ಅವರೊಂದು ಟ್ರೈ ಮನ್ಪ್ಲೆ ಸೊ ಚಿಕನ್ನ ಫ್ರೈ ಮಂತದ್ದು ನಿಖಲ್ ಬೊಕ್ಕ ಬಿರಿಯಾನಿನ ಯೂಸ್ ಮಂತಾಂಡ ಮಸ್ತ್ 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 ಟೇಸ್ಟಿ ಆಯಿನ ಬಿರಿಯಾನಿ ಆಪುಂಡು ಸೊ ನಿಖಲ್ ತೂಲೆ ಸೊ ಒರ ಟ್ರೈ ಮನ್ಪ್ಲೆ ಇತ್ತೆ ಅಂದು ಚಿಕನ್ ಪೀಸಸ್ ಫ್ರೈ ಮನ್ಪರೆ ಆನಿಯನ್ ಫ್ರೈ ಮಂತದಿನ ಎಣ್ಣೆ ಉಂಡತ್ತೆ ಅವೇನೇ ಯೂಸ್ ಮಂತೊಂದುಲ್ಲೆ ಸೊ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ ಎಣ್ಣೆನ ಪಾಡೊಂದುಲ್ಲೆ ಯಾನ್ ಆನಿಯನ್ ಫ್ರೈ ಮಂತಿನ ಎಣ್ಣೆನ ಸೊ ಆಯ್ ಬೊಕ್ಕ ಮ್ಯಾರಿನೇಟ್ ಮಂತಿನ ಚಿಕನ್ ಪೀಸಸ್ ನೆಕ್ಸ್ಟ್ ಶಾಲೋ ಫ್ರೈ ಮನ್ಪುನು ಡೀಪ್ ಫ್ರೈ ಅತ್ತಂದು ಶಾಲೋ ಫ್ರೈ ಒಂಚೂರು ಎಣ್ಣೆ ಪಾರ್ದು ಕಾವಲಿದ ಮಿತ್ ದೀದು ಸುಲೆ ಮುಲ್ಪ ಸ್ಕಿಲ್ಲೆಟ್ ಯೂಸ್ ಮಂತಿದೆ ಕರ್ಬದ ಸೊ ನೆತ್ತ ಮಿತ್ ದೀದು ನಮ್ಮ ಫ್ರೈ ಮನ್ಪೊಡು ಇತ್ತೆ ಮುಲ್ಪ ಚಿಕನ್ ಒಂಜೊಂಜಾದೆ ದೀದು ಫ್ರೈ ಮಂತೊನ್ಗ ಸೊ ನಮ್ಮ ಬಾಸ್ಮತಿ ರೈಸ್ ಮುಕ್ಕಾಲ್ ವಾಶಿ ಕುಕ್ ಆತಂಡ್ ಅವು ಮುಕ್ಕಾಲ್ ವಾಶಿ ಕುಕ್ ಆಯ್ ಬೊಕ್ಕ ಪಿರ ಅವೇನು ಬೆಚ್ಚ ನೀರಡೆ ದಿಯೋಜಿ ಅವು ಕಂಪ್ಲೀಟ್ ಆದ ಕುಕ್ ಆಪುಂಡು ಬೊಕ್ಕ ಪಿಚಕ್ ಆಪುಂಡು ಐಕ್ ಅವೇನಿತ್ತೆ ಸ್ಟ್ರೈನ್ ಮಂತೊನ್ಗ ಐತ ನೀರಿನ ಸ್ಟ್ರೈನ್ ಮಂತೊನ್ಗ ಸೊ ನಾರ್ಮಲಿ ಕೆಲವೇರು ಬಾಸ್ಮತಿ ರೈಸ್ ಇಂಚ ಗೀ ರೈಸ್ ಮಂತೊನ್ನಾಗ ಬಿರಿಯಾನಿಗ ನೀರದೊಟ್ಟಿಗೆ ತುಪ್ಪಲ ಪಾಡೋನ್ವೇರು ಯಾನ್ ಮಾತ್ರ ಪಾಡೊಂದುಜ್ಜಿ ಮುಲ್ಪ ದಾಯ್ ಪಂಡ ಎಂಚಲ ನಮ್ಮ ಆ ನೀರಿನ ಸ್ಟ್ರೈನ್ ಮಂತದ್ದೆ ತೊನ್ನುವ ಸೊ ಅಪಾಗ ಪೊಕ್ಕಡೆ ವೇಸ್ಟ್ ಆಪುಂಡು ಐಕ್ ಬೊಕ್ಕ ನೊಪ್ಪು ಮಾತ ಮಂತ ದಾಯ್ ಬೊಕ್ಕ ನಮ್ಮ ಬಿರಿಯಾನಿನ ದಂಬುಡು ದೀನಾಗ ಆ್ಯನ್ ಐಕ್ ಗೀ ಪಾಡೋನ್ವೆ ಸೊ ಇತ್ತೆ ಮುಲ್ಪ ರೈಸನ್ ಮಾತ ಶೋಕುಡು ಸ್ಟ್ರೈನ್ ಮಂತದ್ದೆ ತಂದಿಪ್ಪೆ ಐತೆ ನೀರು ಮಾತ ಕರೆಕ್ಟ್ ಆದ ಆಜಡ್ ಬೊಕ್ಕ ಸ್ಟ್ರೈನ್ ಮಂತ್ ದಾಯ್ ಬೊಕ್ಕ ಅವೆನ್ ಒಂಜಿ ಮಲ್ಲ ಪಾತ್ರೆಡ್ ಫುಲ್ ಪದರ್ಪಾದ ದೀಲೆ ಪಂಡ ಅವು ಚೌಲಿ ಆವುಡು ಬೆಚ್ಚ ಬೆಚ್ಚನೆ ನಿಕುಲ್ ಪಿರಾ ದಂಬಗ್ ದಿಯರನ್ನ ಮಸ್ತ್ ಬೇಯ್ತು ಪೋಪುಂಡು ರೈಸ್ ಏಪಲ ಬಿರಿಯಾನಿ ಮನ್ಪನಾಗ ನೆನಪು ದೀಲೆ ರೈಸ್ ಮಸ್ತ್ ಕುಕ್ಕಾಯಿರ ಬಲ್ಲಿ ಓವರ್ ಕುಕ್ಕಾಂಡ್ ನಿಕಲ್ನ ಬಿರಿಯಾನಿ ಎಡ್ಯಾಪುಜಿ ಸೊ ಏಪಲ ಅದ ಕುಕ್ಕಾವುಡು ಅಂಚನೆ ನೊಪ್ಪು ಮಂತದ್ದೆತ್ತಿ ಬೊಕ್ಕ ಅವು ಚೌಲಿ ಆಯರ ದೀವೋಡು ಬೊಕ್ಕ ದಮ್ಮಡು ನಮ್ಮ ಒಂಚೂರು ಪಿರ ಬೇಯ್ಪಾವನು ಸೊ ಇತ್ತೆ ಯಾನ ಮುಲ್ಪ ಸ್ಟ್ರೈನ್ ಮಂತೊನ್ನ ರೈಸ್ನ ಅಗೇಲದ ಪಾತ್ರೆಡ್ ಪಾಡೊಂದೆ ಸೊ ಆಯ್ ಬೊಕ್ಕಂದೇನು ಚೌಲಿ ಆಯರೆ ದೀಪೆ ಇತ್ತೆ ನಮ್ಮ ಬಿರಿಯಾನಿದ ಮಸಾಲ ರೆಡಿ ಮನ್ಪುಗ ಸೊ ಯಾನೊಂಜಿ ದಪ್ಪ ಕಡಾಯಿದೆ ತೊಂದೆ ದಪ್ಪ ಕಡಾಯಿ ಐಕ್ ಇತ್ತೆ ಚಿಕನ್ ಫ್ರೈ ಮಂತಿನ ಎಣ್ಣೆ ಉಂಡತ್ತೆ ಅವೇನೆ ಯೂಸ್ ಮಂತೊಂದುಲ್ಲೆ ಸೊ ಐಟ್ ಒಂಚೂರು ಐತ ಮಸಾಲ ಮತ ಬುಡ್ದುಪ್ಪುಂಡು ಸೊ ಅವೇನೆ ಪಾಡೊನ್ವೆ ನೆತ್ತೊಟ್ಟಿಗೆ ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ತುಪ್ಪಲ ದೆತ್ತೊಲ್ಲೆ ಆಯ್ ಬೊಕ್ಕ ಮಾತ ಇಡಿ ಗರಂ ಮಸಾಲೆ ನೊಪ್ಪು ಬೇಯ್ನಾಗ ಇಡಿ ಗರಂ ಮಸಾಲ ಪಾಡೊಂದ ಇತ್ತ ನೆತ್ತೊಟ್ಟಿಗುಲ್ಲ ಒಂಚೂರು ಗಿಡಿ ಗರಂ ಮಸಾಲ ಬೋಡು ಒಂಚೂರು ಫ್ರೈ ಆಯ್ ಬೊಕ್ಕ ನಮ್ಮ ಆಯ್ಕ 2 ಮಲ್ಲ ನೀರುಳ್ಳಿನ ಉದ್ದಗ್ ಮೂಡ್ದಿತ್ತಿನ ಮಲ್ಲ ನೀರುಳ್ಳಿ ಅವೆಲ್ಲ ಪಾಡೊಂದು ಒಂಚೂರು ಫ್ರೈ ಮಂತೊನ್ಗ ನೀರುಳ್ಳಿ ಪಾಡ್ದಾದ ಒಂಚೂರು ನೀರುಳ್ಳಿನ ಬಾಡಾಲೆ ಸೊ ಒಂಚೂರು ಫ್ರೈ ಆವಡ್ ಎಣ್ಣೆಡೆ ಸೊ ನೆಕ್ ಒಂಜಿ ಟೀ ಸ್ಪೂನ್ ದಾತ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅನ್ನು ಪಾಡೊಂದುಲ್ಲೆ ಅವೆಲ್ಲ ಒಂಚೂರು ಎಣ್ಣೆಡ್ ಪೊತ್ಪೊನ್ಲೆ ಸೊ ಎಣ್ಣೆಡ್ ಪೊತ್ಪದಾಯ್ ಬೊಕ್ಕ ನೆಕ್ ಪುದೀನದೆಲ್ಲ ಕೊತ್ತಂಬರಿ ಸೊಪ್ಪುದೆಲ್ಲ ಪೇಸ್ಟ್ ಮಂತದಿದ್ದಾತೆ ಅವೆನ್ ಪಾಡೋ ನೋಡು ಅವೆಲ್ಲ ಪಾಡ್ದ್ ಕೊಂಜಿ ಎದ್ದೆ ಮಿಕ್ಸ್ ಕೊರ್ಲೆ ಸೊ ನೆಕ್ ಒಂಜಿ 2 ಟೀ ಸ್ಪೂನ್ ದಾತ್ ಫ್ರೈಡ್ ಆನಿಯನ್ ಪೇಸ್ಟ್ ಸೊ ಅವೆಲ್ಲ ಒಂಚೂರು ಎಣ್ಣೆಡ್ ಪೊತ್ಪೊನ್ಲೆ ಎಡ್ಡೆ ಫ್ರೈ ಆವಡ್ ಆಯ್ ಬೊಕ್ಕ ನೆಕ್ 2 ಮಲ್ಲ ಟೊಮ್ಯಾಟೊ ಸೊ 2 ಮಲ್ಲ ಟೊಮ್ಯಾಟೊನು ತುಲೆ ರಫ್ ಚಾಪ್ ಮಂತದ್ ಮಲ್ಲ ತುಂಡು ಮಂತದ್ ಅವನ್ನೆಕ್ ಪಾಡೋ ನೋಡು ನೆತ್ತೊಟ್ಟಿಗೆ ಆ ಮ್ಯಾರಿನೇಷನ್ ಮಂತದೇನಾಗ ಚಿಕನ್ ನಮ್ಮ ಮ್ಯಾರಿನೇಟ್ ಮಂತದಿರ್ತದ ಆಯ್ಬಕ ಚಿಕನ್ ದೆತ್ತದ ನಮ್ಮ ಫ್ರೈ ಮಂತ ಸೊ ಐಟ್ ಒರಿ ದಿನ ಅರೆಪು ಪಂಡ ಕರ್ಡ್ಸ್ ಎಂಚಿನ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಮಾತ ಪಾರ್ದು ಮಿಕ್ಸ್ ಮಂತತ್ತೆ ಸೊ ಅವು ಇತ್ತಂದ ಅವೆಲ್ಲ ನೆಕ್
ಪಾಡೊಂದು ಒಂದು ಈತ ಮಾತ ಐಟಮ್ಸ್ ಪಾಡ್ದಾಯ್ ಬೊಕ್ಕ ಐಕ್ ಒಂಜಿ ಕಾಲ್ ಕಪ್ ದಾತ ನೀರ್ ಪಾಡೊಂದುಲ್ಲೆ. ಸೊ ಕಾಲ್ ಕಪ್ ದಾತ ನೀರ್ ಪಾಡ್ದೊಂದು ಆಕ್ಚುಲಿ ಅನ್ನ ಮ್ಯಾರಿನೇಷನ್ ಮಂತಾರೆ ದೀನ ಪಾತ್ರೆಗೆ ಒಂಚೂರು ನೀರ್ ಪಾಡೊಂದು ಅವನ್ನೆಕ್ಕ ಪಾಡ್ದೆ. ಸೊ ಅವೆನ್ ಪಾಡು ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ಲೆ. ಸೊ ನಮ್ಮ ಗ್ರೇವಿ ಇತ್ತ ಕರೆಕ್ಟ್ ಆದ ಕುಕ್ ಆವಡ್. ಸೊ ಒಂದು ಬಿರಿಯಾನಿದ ಗ್ರೇವಿ ಉಂಡತ್ತೆ ಕರೆಕ್ಟ್ ಆದ ಕುಕ್ ಆವೋಡು ಎಣ್ಣೆ ಬುಡೋಡು ಸೈಡ್ ಮಾತ. ಸೊ ಕರೆಕ್ಟ್ ಆದ ಕುಕ್ ಆಯ್ ಬೊಕ್ಕ ನಮ್ಮನೆಕ್ ಫ್ರೈಡ್ ಚಿಕನ್ ಪಂಡ ನಮ್ಮ ಇಂಚಿನ ಫ್ರೈ ಮಂತ್ ದೀತ ತುಲೆ ಅವನ್ ನಿಮ್ಮ ನೆಕ್ ಆಡ್ ಮಂತುವೆ. ನೆಕ್ ರುಚಿಗೆ ಬೋಡಾಯಿನಾತ್ ಉಪ್ಪುಲ ಪಾಡೊಲ್ಲೆ. ಸೊ ನೆನಪು ದಿಯೋಡು ರೈಸ್ಗೆ ನಮ್ಮ ಉಪ್ಪು ಪಾಡ್ದ ಅಂಚನೆ ಚಿಕನ್ ಫ್ರೈ ಮಂತಿನೇಕಲ ನಮ್ಮ ಉಪ್ಪು ಪಾಡೊಂದ ಮ್ಯಾರಿನೇಟ್ ಆನಗನೆ ಉಪ್ಪು ಪಾಡೊಂದ. ಸೊ ಇತ್ತೆಂದು ಗ್ರೇವಿಗೆ ಬೋಡಿತಿನಾತ್ ಮಾತ್ರ. ಸೊ ಮಾತ ಫ್ರೈಡ್ ಚಿಕನ್ ಪೀಸಸ್ ಪಾಡ್ದಾಯ್ ಬೊಕ್ಕ ನೆಕ್ಕೊಂಜಿ ಎಗ್ಡೆ ಮಿಕ್ಸ್ ಕೊರ್ಲೆ. ಸೊ ಅವು ಮಾತ ಮಸಾಲ ಫ್ರೈಡ್ ಚಿಕನ್ ಪೀಸಸ್ ಪತ್ತಡ್. ಸೊ ನಮ್ಮ ಗ್ರೇವಿ ರೆಡಿ ಆಪುಂಡಪಗ ಇತ್ತೆ ಜಾಸ್ತಿ ದಲ ಕುಕ್ ಆವಡೊಂದು ಇಜ್ಜಿ ಒಂಜಿ 4 ನಿಮಿಷ 4-5 ನಿಮಿಷ ಚಿಕನ್ ಪೀಸಸ್ ಪಾಡ್ದಾಯ್ಬೇಕು ಒಂಜಿ 4-5 ನಿಮಿಷ ಅವು ಮೀಡಿಯಂ ಫ್ಲೇಮ್ ಒಡಿ ಕುಕ್ ಆಂಡ ಯಾವುದು ದಯಪಂಡ ನಮ್ಮ ಚಿಕನ್ ಪೀಸ್ಲ ಫ್ರೈ ಆತಂದೆ ಆಯ್ಬೇಕು ನಮ್ಮ ಗ್ರೇವಿಲ ಕುಕ್ ಆತಂದ. ಸೊ ಒಂದೇಕೆ ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ಲೆ. ಮಿಕ್ಸ್ ಕೊರ್ದಾದ ಒಂಜಿ 4 ನಿಮಿಷ ಆಯ್ಬೊಕ್ಕ ಅವೆನ್ನ ದೆತ್ತದ ದೀಲೆ ಆಯ್ಬೊಕ್ಕ ನಮ್ಮ ಇತ್ತೆ ದಮ್ಮಡ್ ಬಿರಿಯಾನಿನ ಬೇಯ್ಪಾಗ. ಸೊ ಇತ್ತೆ ನಮ್ಮ ಬಿರಿಯಾನಿದ ಲೇಯರಿಂಗ್ ಮನ್ಪುಗ. ಸೊ ಯಾನೊಂಜಿ ದಪ್ಪ ತಳದ ಪಾತ್ರೆ ದೆತ್ತೊಂದೆ. ಸೊ ದಪ್ಪ ತಳದ ಪಾತ್ರೆ ಇಡ ಒಂಜಿ ಅಡಿಕ್ ಒಂಜಿ ಲೇಯರ್ ರೈಸ್ ಪಾಡೊನ್ನೆ. ಸೊ ನಿಕಲ್ ಬೋರ್ಡಂಡ ಗ್ರೇವಿಲ ಪಾಡೊನಲ್ಲಿ ತೊಂದರೆ ಇಜ್ಜಿ. ಸೊ ಯಾನ್ ರೈಸ್ ಒಂಜಿ ಲೇಯರ್ ಪಾಡೊನ್ವೆ ಅಡಿಕ್. ಸೊ ನಮ್ಮ ಕುಕ್ ಮಂತದ ಸಪ್ರೇಟ್ ಆದ ಸ್ಟ್ರೈನ್ ಮಂತದ ಈತಿನ ಬಾಸ್ಮತಿ ರೈಸ್ ಉಂಡತೆ ಅವೆನ ಒಂಜಿ ಲೇಯರ್ ಪಾಡೊಂದುಲ್ಲೆ. ನೆತ್ತ ಮಿತ್ತ ಇತ್ತೆ ಚಿಕನ್ದ ಗ್ರೇವಿ ಪಂಡ ಫ್ರೈಡ್ ಚಿಕನ್ದ ಗ್ರೇವಿ ಒಂದೆಲ್ಲ ಒಂಚೂರು ಪಾಡೋನಗ ಆಯ್ ಬೊಕ್ಕ ಪಿರೊಂಜಿ ಲೇಯರ್ ರೈಸ್ ಪಾಡೊಂದುಲ್ಲೆ ಮುಲ್ಪ. ಆಯ್ ಬೊಕ್ಕ ಪಿರೊಂಜಿ ಲೇಯರ್ ಚಿಕನ್ ಗ್ರೇವಿ ಇಂಚನೆ ಆಲ್ಟರ್ನೇಟ್ ಲೇಯರ್ಸ್ ಪಂಡ ಒಂಜಿ ಲೇಯರ್ ನುಪ್ಪು ಒಂಜಿ ಲೇಯರ್ ಚಿಕನ್ದ ಗ್ರೇವಿ ನೆನ್ ಪಾಡೊಂದು ಐತ ನಡುಕು ಒಂಚೂರು ಪುದೀನಲ ಕೊತ್ತಂಬರಿ ಸೊಪ್ಪುಲ ಬೊಕ್ಕ ಫ್ರೈಡ್ ಆನಿಯನ್ ಎಂಚಿನ ಇತ್ತನ ತೊಲೆ ಅವೆಲ್ಲ ಒಂಚೂರು ಪಾಡೊಲ್ಲೆ. ತುಲೆನ ತಮೆತ್ತ ಒಂಚೂರು ಪುದೀನಲ ಒಂಚೂರು ಕೊತ್ತಂಬರಿ ಸೊಪ್ಪುಲ ಪಾಡೊಂದುಲ್ಲೆ. ಇದು ಆಪ್ಷನಲ್ ಕೆಲವರಿಗೆ ಅಂಚೆ ಇಷ್ಟ ಆಪುಜಿ ಅಂಚಿಂದಕ್ಕೂ ಸ್ಕಿಪ್ ಎಲ್ಲ ಮಂತುನಲ್ಲಿ ಬಟ್ ಪಾಡಂಡ ಎಡ್ಡೆ ಹಾಕೊಂಡು. ಸೊ ಪುದೀನಲ ಒಂಚೂರು ಕೊತ್ತಂಬರಿ ಸೊಪ್ಪುಲ. ಸೊ ಇತ್ತೆ ಪಿರೊಂಚೂರು ರೈಸ್ ಪಾಡೊಂದುಲ್ಲೆ ಅಂಚನೆ ಗ್ರೇವಿಲ ಪಾಡ್ದು ಲೇಯರಿಂಗ್ ಮಂತದ ಲಾಸ್ಟ್ಗೆ ಮಿತ್ತಗ ಒಂಚೂರು ಪುದೀನ ಬೊಕ್ಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಲಾಸ್ಟ್ಗೆ ಒಂಜಿ ಲೇಯರ್ ಪಾಡೊಂದುಲ್ಲೆ. ಆಯ್ ಬೊಕ್ಕ ನೆಕ್ ಪೇರಡ್ ನೆನತು ದೀತಿನ ಕೇಸರ್. ಸೊ ಯಾನ್ ಕೇಸರ್ ಪಂಡ ಕೇಸರಿ ದಳ ಎಂಚಿನ ಪನ್ಪೆತ್ತುಲೆ ಕಲರ್ಗ್. ಸೊ ಅವೆನ್ ಯೂಸ್ ಮಂತೊಂದುಲ್ಲೆ ಬೋಡಾಂಡ ನಿಕುಲು ಫುಡ್ ಕಲರ್ಲ ಯೂಸ್ ಮಂತೊನೊಲಿ. ಸೊ ಫುಡ್ ಕಲರ್ ಆದ ಹೆಲ್ತ್ಗೆ ಎಡ್ಡೆತ್ತಂದು ಯಾನ್ ಕೇಸರ್ ಪಾಡೊಂದುಲ್ಲೆ. ಪಡ್ ಫ್ರೈ ಮಂತಿನ ಕ್ಯಾಶುಲ ಗ್ರೇಪ್ಸ್ಲ ಪಂಡ ನಮ್ಮ ಕೊರಂಟಲ ದ್ರಾಕ್ಷಲ ತುಪ್ಪಡ ಫ್ರೈ ಮಂತಿನ ಕೊರಂಟಲ ದ್ರಾಕ್ಷಲ ಪಾಡೊಲ್ಲೆ. ಆಯ್ ಬೊಕ್ಕ ಒಂಜಿ ಮೆತ್ತಡ್ ಒಂಜಿ ಚೂರು ಒಂಜಿ 2 ಟೇಬಲ್ ಸ್ಪೂನ್ ದಾತ್ ಗೀ ದೆನ್ ಪಾಡೊಂದು ಈ ಪಾತ್ರೆದ ಲಿಡ್ನ ಗಟ್ಟಿ ಮುಚ್ಚೋಡು ಪಂಡ ಐತೆ ಕರೆಕ್ಟ್ ಆದ ಫಿಟ್ ಆದ ಕುಲ್ಲು ನಂಚಿಂದ ಒಂಜಿ ಲಿಡ್ ದೀಲೆ. ಐತ ಮಿತ್ ಒಂಜಿ ದುಣ್ಣಾಗ್ ದಾದಾಂಡಲ ದೀತೆ ಯಾನ್ ಮುಲ್ಪ ದುಣ್ಣಾಗ್ ಗುದ್ದುನ ಕಲ್ಲನ್ ದಿಯೋಂದೆ. ಸೊ ನಿಕುಲು ದಾಲ ಬೇದ ಪಾತ್ರೆ ಎಲ್ಲ ದಿಯೋಂಡಿ ತೊಂದರೆ ಇಜ್ಜಿ. ಸೊ ಇತ್ತೆ ಈ ಪಾತ್ರೆನ ಡೈರೆಕ್ಟ್ ಗ್ಯಾಸದ ಮಿತ್ ದೀಪುನ್ ಅತ್ತ ಈ ಪಾತ್ರೆನ ನಿಕುಲು ಒಂಜಿ ತವದ ಮಿತ್ ದಿಯೋಡು ಕರ್ಬದ ತವ ಎತ್ತನ ಎಡ್ಡೆ. ಸೊ ಗ್ಯಾಸ್ ಪೊತ್ತಾದ ಐತ ಮಿತ್ ಕರ್ಬದ ತವನ ದೀದ್ ಕರ್ಬದ ತವ ಸಪೋಸ್ ಇಜ್ಜಿಂದ ನಿಕುಲು ಒವ್ವೇ ಪರಾತ್ ತವನ್ಲ ಯೂಸ್ ಮನ್ಪೊಲಿ. ಸೊ ತವ ದೀದ್ ಐತ ಮಿತ್ ನಮ್ಮ ಈ ಪಾತ್ರೆನ ದಿಯೋಡು. ಸೊ ಟೈಟ್ ಮುಚ್ಚಿದ್ ಮಿತ್ ಐತ ಸೆಕೆ ಪಂಡ ಸ್ಟೀಮ್ ಎಸ್ಕೇಪ್ ಆವಂದಿನ ಲೆಕ್ಕ ಟೈಟ್ ಮುಚ್ಚದ್ ಅವೆನ್ ದಿಯೋಡು. ಸೊ ಹೀಟ್ಲ ಅಂಚನೆ ಹೈ ಆವಡ್ ಮೀಡಿಯಂ ಆವಡ್ ದಿಯೋಚಿ ಮಸ್ತ್ ಲೋ ಸ್ಟೀಮಡ್ ಒಂದು 30 to 40 minutes ಪಂಡ 30-40 ನಿಮಿಷ ಲೋ ಫ್ಲೇಮಡ್ ಒಂದು ದಮ್ಮಗ ದಿಯೋಡು. ಸೊ 30-40 ನಿಮಿಷ ಆಯ್ ಬೊಕ್ಕ ನಿಕುಲು ಎಡ್ಡೆ ಸ್ಮೆಲ್ ಫೀಲ್ ಮನ್ಪೊಲಿ. ಇಲ್ಲಡಂತೂ ಬಿರಿಯಾನಿ ಆವೊಂದುಂಡು ಮಾತ್ರೆಗಳ ಗೊತ್ತಾಪುಂಡು ಐತ ಸ್ಟೀಮ್ ಪಿರೆ ಬರ್ರೆ ಶುರು ಆನಾಗನೆ.
ಮಿನಿಟ್ಸ್ ಆಯ್ಬೇಕು ನಿಕ್ಲು ಓಪನ್ ಮನ್ಪುಲಿಂದು. ಸೊ ಒಂದು ಒಂಚೂರು ಟೈಮ್ ಕನ್ಸ್ಯೂಮಿಂಗ್ ಬಿರಿಯಾನಿ ಏಪಲ್ಲ ಮನ್ಪುನಾಗ ಜಾಸ್ತಿ ಟೈಮ್ ದೆತುಂಡು. ಈಸಿ ಮೆಥಡ್ಸ್ ಏತಲ ಉಂಡು. ಸೊ ಈಸಿ ಮೆಥಡ್ ನಿಕ್ಲಿಗ ಕುಕ್ಕರ್ ಬಿರಿಯಾನಿ ಮನ್ಪುಲಿ ಮಾತ ಇಂಗ್ರೀಡಿಯೆಂಟ್ಸ್ ಒಟ್ಟಿಗೆ ಪಾಡು ಕುಕ್ಕರ್ಡ್ ದಿಂದಲ ಆ ಬಿರಿಯಾನಿ ಆಪುಂಡು. ಬಟ್ ನೆತ್ತ ಟೇಸ್ಟಿ ಒಂಜಿ ಡಿಫ್ರೆಂಟ್, ನೆತ್ತ ಟೇಸ್ಟ್ ಒಂಜಿ ಡಿಫ್ರೆಂಟ್. ಸೊ ಒಂದೇನು ಟ್ರೈ ಮನ್ಪುಲೆ. ಸೊ ಒಂಚೂರು ಬಂಗ ಬತ್ತ ಉಂಡಲ್ಲ ನಿಕ್ಲಿಗ ಅಕೇರಿಗೆ ರುಚಿ ರುಚಿ ಆಯಿನ ಅಂಚನೆ ಇಲ್ಲಡ ಮಾತೆಲ್ಲ ಪುಗುವರ್ವೇರು ಈ ಬಿರಿಯಾನಿ ಮಿನಿ ಮಂತ್ ಕೊರಿಯಂಡ. ಸೊ ಆತು ರುಚಿ ಆಯಿನ ಆತು ಟೇಸ್ಟಿ ಆತು ಯಮ್ಮಿ ಫ್ರೈಡ್ ಚಿಕನ್ ದಮ್ ಬಿರಿಯಾನಿ ರೆಡಿ ಆಪುಂಡು. ಸೊ ಈ ರೆಸಿಪಿನ ನಿಕ್ಲು ಒಂದುವೇ ವೀಕೆಂಡ್ ದಾನಿ ಟ್ರೈ ಮನ್ಪುಲೆ ಅಂದ ಯಾನ್ ಪನ್ಪೆ. ಸೊ ನೆತ್ತ ಪ್ರಿಪರೇಷನ್ ಪ್ರೀವಿಯಸ್ ಡೇ ಮಂತಾರಣ ನಿಕ್ಲಿಗೆ ಗಾಲ ಜಾಸ್ತಿ ಬಂಗ ಆಪುಜಿ. ಸೊ ಪ್ರೀವಿಯಸ್ ಡೇ ಮ್ಯಾರಿನೇಷನ್ ಮಂತದಿಲೆ ಅಂಚನೆ ಬುಡಿತಿನ ಪೇಸ್ಟ್ ಬೊಕ್ಕ ಆನಿಯನ್ ಫ್ರೈ ಮಂತದ್ ಮಾದ ರೆಡಿ ಮಂದಿಲೆ. ಸೊ ಚಿಕನ್ ನಿಕ್ಲ ದಮ್ ಬಿರಿಯಾನಿ ಟೇಸ್ಟಿ ಟೇಸ್ಟಿ ಯಮ್ಮಿ ಯಮ್ಮಿ ಚಿಕನ್ ಫ್ರೈಡ್ ಚಿಕನ್ ದಮ್ ಬಿರಿಯಾನಿ ರೆಡಿ ಆಪುಂಡು. ಸೊ ಏರು ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿದ್ದೀರ ಇನ್ನೇ ಸಬ್ಸ್ಕ್ರೈಬ್ ಮಂತಲೆ ಅಂಚನೆ ಎನ್ನ ರೆಸಿಪಿಲಿನ ಶೇರ್ ಮಂತಲೆ ಬೊಕ್ಕ ಲೈಕ್ ಮಂತಲೆ. ಚಿಕನ್ ದಮ್ ಬಿರಿಯಾನಿ ಎಂಚಾತನಂದು ಕಮೆಂಟೆಡ್ ಪಂದ್ರೆ ಮಾತ್ರ ಮರಪೋಚಿ. ಸೊ ಪಿರಾತ್ ರೆಸಿಪಿ ಜೊತೆಗೆ ಯಾನ್ ನಿಕಲ್ನ ಎದುರು ಬರ್ಪೆ ಯಾನ್ ದಿಪ್ತಿರುತ್ತೆ ಶೆಟ್ಟಿ ಸೊಲ್ಮೇಲೆ.